ಯಾಂತೆ ನಮ್ಮ ಇಲ್ಲದನೆ ಒಂಜಿ ಬಾಲ್ಯದ ಪನ್ಪುಣುಂದ ಅಂಡ ಯಾನು ನೆಟ್ ದುಂಬರ ನೆಟ್ ಬೈದನು ಪಾತೇರ್ದನು ನಮ್ಮ ಎಂಕುರಿ ಮೆಗ್ಗಿ ಉಲ್ಲಿ ಆಗಿತ್ತು 52 ವರ್ಷ. ಆ 52 ವರ್ಷ ಪ್ರಾಯ ಆಯೆ ಪುಟುನಗನೇ ಬುದ್ಧಿಮಾಂದ್ಯ ಅವು ಓಲು ಮಣಿಪಾಲ ಗೌಲು ಊರು ಓಳ್ಕೊಂಡು ಉಂಡಲ್ಲ ಅವು ಸರಿ ಆ ಪೂಜೆ ಅವು ತನ್ನಾತಿಗೆ ಪ್ರಾಯ ಒಂದು ಬನ್ನಾಗನೇ ಆವಡು ಒಂದು ಅಮ್ಮೇರು ಅವು ಬುದ್ಧಿಮಾಂದ್ಯ ಅಂದು ಗೊತ್ತಾವಡ್ಡ ದುಂಬು ಪುಟಿ ಸಾತಿಗೆ ಭಾರಿ ಒಂಜಿ ಖುಷಿ ಅಮ್ಮೇರಿಗೆ ಭಾರಿ ಪುರ್ಲುದ ಬಾಲೆ ಭಾರಿ ಆಣ್ ಬಾಲೆ ಆಣಂದು ಒಂಜಿ ದೆತ್ತೊಂದ. ಹಲೋ ನಮಸ್ಕಾರ. ಈ ಜಾತಕದ ದಂಧೆ ಉಂಡತಿ ಅವಿತ ಬಗ್ಗೆ ನಿಕ್ಕಲ ಅಭಿಪ್ರಾಯ ದಾದ ಪಂಡ ಒರಿ ಒಂಜಿ ನಮ್ಮನೆ ಜಾತಕ ಪನ್ಪುನು ಬಕ ಮದಿ ವಿಷಯ ಕೂಡ್ದು ಬರ್ಪುಜಿ ಪನ್ಪುನು ಒಂಜಿ 2 ದಿನ ಕರಿದು ಪನ್ಪುನು ಅಕ್ಕಲ ಉಲಾಯ್ಡ್ ಬೇತೆ ಪೊನ್ನು ಜಿನ ಅಂತುಂಡ ಅಕ್ಕಲ ಮಿತ್ ಪಾತಿರ್ನ ಅಕ್ಕಲ ನೇನ್ ಮುಡ್ಪುನು ಇಂಚಿನ ಮತ ಆಪುಂಡತೆ ಜಾತಕನು ಹೊಂದಾದ ಕೊರ್ಪಿನಿ ಜಾತಕನು ಹೊಂದವ ಅಂದ್ ಪನ್ಪಿನಿ ಒಂದವ ಪನ್ಪಿನಿ ಬಕ ಜಾತಕೊಡು ಈತ್ ದೋಷಲುಲ್ಲ ಈ ದೋಷ ಪರಿಹಾರ ಇತ್ತ ದೈವ ದೇವರ ರೇಟ್ ಕಾರ್ಯಕ್ರಮ ನಡಪುಂತುಲೆ ಅಂಚಿನ ಒಂಜಿ ದಂಧ ನಡ್ತೊಂದು ಅಕ್ಲಿಗೆ ಒಂಜಿ ನಿಕ್ಕಲ ಚೆಬಿ ಪಾತಿರ್ತದೆ ಪಲ್ಲೆ ಅವು ಪನ್ಕ ದಾಯನ್ ಪನ್ನಗ ಒಂದು ದಂಧೆ ಇನಿ ಆತಿನ ಉಂಡತ ಅವು ಮಲ್ಲ ದುರಂತ ಮನುಷ್ಯ ಆ ನಮ ಉಂಡತ ನಮೈಕ್ ನಮನೇ ಕಾರಣ ನಮ ಅವೇನು ಹೆಚ್ಚಿಗೆ ಅದು ನಮ ಅಕಲೇನೇ ಡಿಪೆಂಡ್ ಆಪತ್ತ ಅಕಲೇನೇ ನಮ್ಮೊಂದು ಪಾಪತ್ತ ಅಪ್ಪಾಗ ಗುಲಾಬಿನ ದಂಧೆ ಅದು ತಿತ್ತನು ಡಾಕ್ಟರ್ ದಾದ ಅನ್ಪಾರ ಅಕಲು ದಂಧೆ ಏನಲ್ಲ ಬೊಕ್ಕರಿನ ಬದುಕಿನ ದೊಂಕರೆ ಬಲ್ಲಿ ಬುಕ್ಕರಿನ ಬದುಕಿನ ಹಾಳು ಮಲ್ಪರೆ ಬಲ್ಲಿ ಒಂದು ಇಂಚ ಆ ಒಂದು ದಂಧೆ ಮಲ್ತು ಕಾಸು ಮಲ್ಪಡ್ಬೋಡ್ಡ ಅದು ಕಾಸು ಮಲ್ಪೊಡದಂಡ ಇಂಚಿನೇ ಮಲ್ಪೋಡಾಪು ಅಂಚದು ಇತ್ತ ಟೈಮ್ ತುದು ಸಿಸರಿನ್ ಮಲ್ಪ ಬಾಲಿಂದ ಅವೇ ಅವು ಅಂಚೆ ಅವು ಏಪಲ್ಲ ಸರಿ ಆಪು ಜಪ್ಪ ಇಂಚೆ ಸರಿ ಆಪಿನಿ ಅವು ಪ್ರಕೃತಿ ವಿರುದ್ಧವಾದ ನಡುವೆ ಅಂಚಿನ ಕ್ರಿಯೆ ಯಾನತ್ತೆ ಅವು ಎಂಕಲ್ನ ಬಾಲ್ಯದ ಪಣ್ಕೊಂಡು ಅಂಡ ಸೀದಾ ಉಂಡು ನಮ್ಮ ಆಧುನಿಕ ಧನ್ವಂತರಿ ಹಳೆಯಂಗಡಿದ ಸುಬ್ರಾಯ ಭಟ್ರು ದಾಲಜ್ಜಿ ಎಂಚಿನಳ ಕೇಂದ್ರ ಪುಣಂದಾಂಡ ಒಂದು ನಂಬರ್ ಹೇಳಿ ಇಂದು ಅನ್ಪೇರಾರು ಐನೊಂದು ಬಂಡಾಂಡು ದಾಲಜ್ಜಿ ಒಂಜಿ ಕಾರ್ ದೇತಂದ್ರೆ ಪಾಪ ನಮ್ಮ ಎಂಜಿನೆಕ್ಕಲ ಹೋಗು ಇಷ್ಟು ಗಂಟೆಗೆ ತೆಕ್ಕೋ ಅನ್ಪೇರು ಸರಿ ಆಪುಂಡು ದಾಲಜ್ಜಿ ಒಂಜಿ ಇಲ್ಲಿಗೆ ಜಾಗಕ್ಕೆ ಅಂದರೆ ಪಾಪ ಸೀದಾ ಬತ್ತೇರು ಆರು ಒಂಜಿ ದಾಲಜ್ಜಿ ಒಂಜಿ ಕುಂಟು ವೈರಸ್ ಕಟ್ಟೊಂದು ಬರ್ತೀನಿ ಬತ್ತೇರು ನೋಡು ಇಲ್ಲಿ ಬಾವಿ ತೋಡು ಇಲ್ಲಿ ತೊಳಸೆ ಕಟ್ಟೆ ಮಾಡು ಅಲ್ಲಿ ಭಾರಿ ಶೋಕ್ ಬರ್ಪುಡು ಮಂಡ ನಂಗೆ ವಿಶ್ವಾಸ ಬೋಡು ಮುಕ್ಕ ನೀರು ತೂಪಿನಿ ಎಂಕ್ ಅಮ್ಮೇರು ಆ ಬಾಲೆ ಪುಟ್ಟುನಾಗ ವಾಕೇರಿದ ಬಾಲೆ ಭಾರಿ ಪೊರ್ಲುದ ಬಾಲೆ ಭಾರಿ ಖುಷಿ ಅಮ್ಮೇರಿಗೆ ಆಣ್ ಬಾಲೆ ಹಣ್ಣಂದು ಅಕ್ಕೇರಿಗೆ ಒಂಜಿ ಅವು ದಾಲಜ್ಜಾರು ಐತೆ ಜಾತಕ ಮಲ್ಪೋಡು ಪನ್ನಾಗ ಹರಿಭಟ್ರೆಡೆಗೆ ಅವೇ ಸುಬ್ರಾಯ ಭಟ್ರೆಡೆಗೆ ಪೋಯರು ಸಾಧಾರಣ ಒಂಜಿ ಬಾಲೆ ಪುಟ್ಟದು ತೊಟ್ಟಿಲ್ ಪಾಡಿ ಬೊಕ್ಕ ಪೋನಾಗ ಆರು ಎಲ್ಲೆ ಬಲ ಬಣದು ಒಂಜಿ ವರ್ಷದ ಎತ್ತೇರಾರು ಏರಿ ಸುಬ್ರಾಯ ಭಟ್ರು ದೇವೇರು ಯಾರು ಒಂಜಿ ವರ್ಷದೆತ್ತೇರಿ ಎಲ್ಲೆ ಬಲ ಜಾಲದ ಜಾತಕ ಮಲ್ತು ಕೊರ್ನೇಚಿ ಮೇರೆ ಬೆಚ್ಚಾದು ಚೆಕ್ ಈ ಪರವನ ಬೇರೆ ಬುಡ್ಚಿ ಬಂಡೇರು ಬಾಯಿ ಅಂಚೆನೆ ಬಂಡೇರು ಅವು ದಾದನ ಜನ ಮಲ್ತೊಂದಜ್ಜಿ ಬಂಡೇರು ಕೋಪೋಡು ಪೋಯರು ಎಂಕಲ್ನ ಊರು ಅನಂತರಾಮ್ ಭಟ್ರಿಂದ ಆವಾಗ ಬಾರಿ ಒಂಜಿ ಅಜಿಪ ವರ್ಷದ ಪಿರಾವು ಎಲ್ಪ ವರ್ಷದ ಪಿರಾವು ಭಾರಿ ಪುದರ್ದ ಒಂಜಿ ಪುರೋಹಿತರು ಡಾಕ್ಟರ್ ಅನಂತರಾಮ್ ಭಟ್ರು ಅರ್ನ ಇಲ್ಲಿತ್ತೆಲ್ಲ ಉಂಟು ಆರು ನಡೆ ಪೋಯರು ಉರ್ದಾರ ಆರು ನಡೆ ಪೋದು ಕೊರಿಯರು ಆರ್ನಡೆ ಪೋದು ಕೊರ್ದಿನ ಜಾತಕ ಬಂಡ ಎಂಚಿನ ಎತ್ತು ಪೊರ್ಲುದ ಜಾತಕ ಬರೆದು ಕೊಡ್ತೇರು ಎಂದು ಪನ್ನಾಗ ಆಯೇ ಪ್ರಾಣಿಡು ಆನೆ ಪಕ್ಷಿಡು ನವಿಲು ಇಂಚ ಪೂರ ಭಾರಿ ಪೊರ್ಲುಡು ಪೂರ ಬರೆದು ಕೊರ್ದು ಅಕೇರಿಡು ಇತ್ತೆಲ್ಲ ಏನಾರ ಉಂಡವು ಇತ್ತೆಲ್ಲ ಹೊರ ಓದುವೇನು ಆ ಅಕೇರಿಗೆ ಬರೆತೇರೆ ಪತ್ನಿ ಪುತ್ರರಿಂದೊಡಗೂಡಿ ದೀರ್ಘಾಯುಷ್ಯವಂತನಾಗುತ್ತಾನೆ ಎಂದು ಲಾಸ್ಟ್ದ ಒಂದು ಸೆಂಟೆನ್ಸ್ ಏತು ಖುಷಿ ಒಂಜಿ ಅಮ್ಮೆರೆಗೆ ಪನ್ನಾಗ ಏತು ಖುಷಿ ಬಾಲೆ 5 ವರ್ಷ ಮುಟ್ಟಲ್ಲ ಪಾತಿ ರುಚಿ ನಡಪುಜಿ ದಾದ ಕತೆ ಅಂದು ಬಾಲೆತ್ತೆ ಇತ್ತೆ 52 ವರ್ಷ ದಾಲೆ ಆಯನ ಬೇಲೆ ಆಯ ಒಂಜಿ ಬಂಗೋಡು ಮಲ್ ತೊಂದುಲ್ಲೆ ಅಂತೂ ಪೊರ್ಲುಡು ಉಲ್ಲೆ ಆಯನ ಶರೀರ ಪೂರ ಲಾಯ್ಕೊಂಡು ಭಾರಿ ಪೊರ್ಲುಲ್ಲೆ ಪೂರ ಉಂಡು ಅಂಡ ಬುದ್ಧಿಮಾಂದ್ಯ ದಾಲೆಕ್ ಶಾಲೆ ಕಡಪುಡ್ರೆಜ್ಜಿ ದಾಲಜ್ಜಿ ಐಡ್ದು ಬೊಕ್ಕ ಅಮ್ಮೇರೆ ದಾದ ಪಂಡೇರು ಎಂದು ಕೇಂಡ ಹರಿಭಟ್ರು ಸುಬ್ರಾಯ ಭಟ್ರು ದಾಯ ಜಾತಕ ಬರೆದು ಕೊರ್ಜೇರು ಒಂದೇ ಕಾರಣ ಕೊರ್ಜೇರು ಅರೆಗೆ ಜಾತಕ ಬಾಲ್ಯದ ಜಾತಕ ತೂನಾಗ ಪನ್ನಗನೆ ಗೊತ್ತಾತಡೆ ಒಂದು ಸುಖಜ್ಜಿ ಇಂದು ನೆತ್ತ ಜಾತಕ ಕೊರ್ನ ಮಕ್ಕಳೇ ಬೇಜಾರಾಪುಂಡು ಗೊತ್ತುಂಡರೆಗೆ ವರ್ಷ ಮುಟ್ಟ ಮಲ್ಪರೆ ಜಾತಕ ಮಲ್ಪರೆ ಬಲ್ಲಿಂದುಂಡು ಓಹೋ
ಬೊಕ್ಕ ಇನ್ನ ಅಜ್ಪ ವರ್ಷದ ಬೊಕ್ಕ ಜಾತಕ ಓದಾರೆಲ್ಲ ಬಲ್ಯತೆ ಐಕ್ ಗ್ಯಾರಂಟಿ ಇಜ್ಜಿ ಗ್ಯಾರಂಟಿ ಈ ಯಾನು ಇಂಕ್ಲೊಂಜಿ ಮೆಡಿಕಲ್ ಆಸ್ಟ್ರಾಲಜಿ ಪನ್ಪುಣ ಒಂಜಿ ಒಂದೇನು ಶುರು ಮಾಡ್ತಾ ಮೆಡಿಕಲ್ ಆಸ್ಟ್ರಾಲಜಿ ಬಂದಾಗ ನಂಗೆ ಬರ್ಪಿನ ಕಾಯಿಲೆಗಿಲ್ಲ ಈ ಜಾತಕಗಳ ದಾರ ಸಂಬಂಧ ಉಂಡ ಅಪ್ಪ ಕೆಲವು ಜಾತಕಗಳನ್ನು ಒಟ್ಟು ಮಲ್ತದ್ದು ವಿಮರ್ಶೆ ಮಲ್ತೂನಾಗ ಉಡುಪಿದ ಪೇಟೆದೊಳಗಡೆ ಒಂಜಿ 13 ಜಾತಕ ಉಡುಪ ತೂನಾಗ ಈರ್ಪಣ ಲೆಕ್ಕನೆ ರಾಜಯೋಗ ಉಂಡು ಆಂಡ ಆ ಬಾಲೆ ಒಂಜಿ 12 ವರ್ಷ 15 ವರ್ಷ ಪುರಾತಿನ ಉಲ್ಲ ಜೈದಿನ ಅವಳಿ ಉಂಟು ಕೊಲ್ಲರಲ್ಲಿದ್ದಿದ್ದು ನಮನೇ ಪಿರೇಪೋಡವೆ ನಂಚಿಂಚು ಹೆಂಗೆ ಒಂಜಿ ರೀತಿದ ತರಬೆಚ್ಚಾಣ ಒಂದು ಇಂಚಿನ ಅಂದ ಎನ್ನ ಗುರುಕುಲ ಓದ್ ಕೇಂಡೆ ಸ್ವಾಮಿ ನೆಟ್ ರಾಜಯೋಗ ಅಂದುಂಟು ಆ ಬಾಲೆ ಲಕ್ಕುಜಿ ಕುಲ್ಲರಾಪ್ಜಿ ತಿನ್ಪಾವಡು ಏನು ಪೂರೆಲ್ಲ ಬೇತೆಗೆಲ್ಲ ಮೆತ್ತೆ ಅದು ಸರಿ ಉಂಡು ಬಂದೆ ಬೇಲೆಗೆ ಜನ ಉಂಡು 2 ಜನ ಉಳ್ಳೇರು ಏರು ಪರಿಚರ್ಯ ಮಲ್ಪಾದು ಬಲ್ಪೇನ ರಾಜಯೋಗ ಅಂದು ಆಯ್ತ ವ್ಯಾಖ್ಯಾನ ಅಂಚ ಈ ಜಾತಕ ಪಂಪು ನಾವು ಒಂಜಿ ರೀತಿದ ನಂಬಿಕೆದಲ್ಲ ಬೊಕ್ಕೊಂಜಿ ಅವು ವೈಜ್ಞಾನಿಕ ಆವಡು ಬಂದಾಂಡ ಅವನ್ನು ಸರಿಯಾದ ಲೆಕ್ಕಾಚಾರಡು ಮಲ್ತೆರಿಂದ ಸರಿಪುಡು ಇತ್ತೆ ಮೇಲ್ಸ್ತರಟ್ಟು ಅಂದಾಜಿಗೆ ಬಂದ್ಪಡ ಈರ್ಪಣ ಲೆಕ್ಕ ಮಾತ ಪತ್ನಿ ಪುತ್ರ ಸೌಭಾಗ್ಯ ಬರೆದು ಪಂಪೇರಿಂದಾಂಡ ಆ ಲೆಕ್ಕ ಪಾಡ್ದಿನವು ಸರಿಯಾತಿ ಇತ್ತೆ ನಮ್ಮ ಇಡೀ ಜ್ಯೋತಿಷಾಸ್ತ್ರ ತುಳುಂದಾಂಡ ಪೂರಲ ಲೆಕ್ಕಾಚಾರ ಯಾರು ಬರೆದು ಕೊಡ್ತೀನಿ ಲೆಕ್ಕ ಪಾಡ್ದಿನ ಉಂಡತ್ತೆ ಮೇರೆ ಏತ್ ಕಾಣಿಕೆ ಕೊಡ್ಪೇರು ನಾಳೆ ಕೊಡ್ಬಾರ್ದು ಪುಡಂಚಣ್ಣ ಓಕೆ ನಮ್ಮ ಸೂತಕದ ಆಚರಣೆ ದಿನ ನಮ್ಮ ಶೂದ್ರ ಏರೇನು ಪಂಪೇರ ತುಳುನಾಡ್ದ ಆ ಶೂದ್ರ ವರ್ಗಗೂ ಎಕಡ್ ಪನ್ ಲೆಕ್ಕನೆ 10 ದಿನಲ 14 ದಿನಲ ಆಂಡ ನಮ್ಮ ಕುಟುಂಬಡು ಒಂದು ಕೆಲವು ಕಟ್ಲೆಯಲ್ಲಿ ಪುರ ಉಂಟು ಪನ್ನಗ ದೇವಸ್ಥಾನ ಪೋರಲ್ಲಿ ಮುಟ್ರಬಲ್ಲಿ ಒಂದು ಮಾತ ಉಂಡತೆ ಶೌಚ ಅಂದ್ ಬಂದ್ಪೇರು ಅವೇನು ಏತ್ ದಿನ ಮಲ್ಪೊಡು ಏತ್ ಜನರೇಷನ್ಗೆ ಮಲ್ಪೊಡು ಏತ್ ತರೆಕ್ ಮಲ್ಪೊಡು ಇತ್ತೆ ನಮ್ಮ ಅಪ್ಪೆ ನಮ್ಮ ಅಜ್ಜಿನ ಅಪ್ಪೆ 4 ತಾರೆ ಮುಟ್ಟ ಪೂರ್ಣಾವಧಿ ಮಲ್ಪೊಡು ಆಚರಣೆ ಮಲ್ಪೊಡು 5 ಬೊಕ್ಕ ಅವು ಬ್ರಾಣೆರೆಲ್ಲ ಒಂಜಿ ವಿಧಾನ ಉಂಡಾಯ್ತು 5 ತರ ಕಡ್ತಿನ ಹಿಡಿದ ಬೊಕ್ಕ ಖಾಲಿ ವರ್ತಮಾನಕ್ಕೆಂಡ ಒಂಜಿ ಮುರುಕುದು ನೀರಿಡು ಮುರುಕುದು ಲಕ್ಕಂಡಯ ಮೀಂಡಯ ಅಂದ್ ಅಂಚ 5-7 ಮಾತ ಉಂಡು ಇತ್ತೆ 7 ಇಂಚಿನ ಪನೊಂದುಲ್ಲ 5 ಬೊಕ್ಕ ಇಂಚ ಉಂಡು ಬಂದಾಗ 3 ದಿನ 5 ದಿನ 7 ದಿನ 10 ದಿನ ಅವ ಆ ಜನರೇಷನ್ ಏತ್ ತರೆ ಉಂಡು ಏತ್ ತರೆ ಮಗರುಂಡು ಆತು ಇತ್ತೆ ಒಣಸ್ ಮಲ್ಪ ನಾನು ಅಕುಲು ಪಿತಾಹ ಪ್ರಪಿತಾಹ ಪಿತಾಮಹ 3 ತರಕ್ಕೆ ಅಕುಲ ವೆನ್ನುಪ್ಪುನು ದೀಪ ಅಂಚಾದ ಅವು ಒಂಜಿ ರೀತಿದ ದುಂಬುದ ಕಟ್ಟು ಇಜ್ಜಿಜ್ಜ ಅವು 4 ತರನೇ ನಂಗೆ ಇತ್ತೆ ನಮ್ಮವಳು ನಿಗಲೆ ಕರ ಉಂಡು ದೇವಸ್ಥಾನದ ಒಂದು ಪೂರ ಮಲ್ಪೊಡುಂದಾಂಡ ಕೂಡು ಕುಟುಂಬ ಮಲ್ಲ ಇತ್ತುಂಡಲ್ಲ ನಮ್ಮನೆ ಕುಟುಂಬ ಅಂಡ ಮಸ್ತ್ ಮಲ್ಲ ಕುಟುಂಬ ಈಗ ಬೆತೆ ಬೆತೆ ಅವರು ಸೇರಿದ ಇನ್ನು ಗುರ್ತನೇ ಜೇರ್ದದ ಒಂದು 4 ತಾರೆ ಬಣ್ಣ ಸಾಧಾರಣ 400 ವರ್ಷದ ಅಂದಾಜತೆ 400 ವರ್ಷ ವರ್ಪುಜಾವು ಅವು ತಾರೆ ಬಂದಾಗ ಅಜ್ಜಿ ಒಂಜಿ ತಾರೀಕು 35 ವರ್ಷ ಒರಿಯನ ಲೈಫ್ ಅತ್ತ ಅಜ್ಜಿ ಪಿಜ್ಜಿ ಅಂಚತ್ ಬಂದಾಗ ಈರ್ನ ತುಲೆ ಈರ್ನ ಜೋಕ್ಲು ಈರ್ನ 2ನೇ ತಾರೆ ಅಕಲ್ನ ಜೋಕ್ಲು 5 ತಾರೆ ಅವು ವಂಶಾವಳಿ ಆತೆಕ್ ಒಂಜಿ ಅಕುಲು ಪನ್ಪೇರು ನಮ್ಮಟ್ಟು 4 ತಾರೆ ಮುಟ್ಟ ಒಂದೇನು ಕರತ ಆಚರಣೆಯನ್ನು ಮಲ್ಪೊಡು ಪನ್ಪೇರು ಇತ್ತೆ ಪನ್ಪೇರು ಇತ್ತೆ ಹೊಸತ್ತಾದ ಸಂವಿಧಾನದ ತಿದ್ದುಪಡಿತ ಒಂಜಿ ಮಾತನ್ನ ಚರ್ಚೆ ಮಾತ ಬಾಯಿಗ್ಲ ಉಂಟು ಮತ್ತೆ ಸೂತಕ ಒಂದೇನು ಪೂರ ದೀವರೆಲ್ಲ ಕಾರಣ ಅವೇನು 3 ದಿನಕ್ಕೂ ಅವು ಖಾಲಿ ಒಂಜಿ ಸಮಾಜಕ್ಕೂ ಮಾತ್ರನ
ಅತ್ತು ಇತ್ತೆ ಇರಿ ಅಥವಾ ಮಾತೆರೆಗಳ ಎಕ್ಕಡೆ ನಮ್ಮ ನಾವಂತನ ಪಾತೆರ್ನಾಗ ಒಂಜಿ ಪದ ಬರ್ತಂದ ಶೂದ್ರರಿಗೆ ಇದು ಒಂಜಿ ಸೂತಕಾಡು ಅತ್ರ ಜಾತಕಾಡು ಅವು ಶೂದ್ರರಿಗೆ ಬೇತೆ ಬೊಕ್ಕೊರಿಯಾಗ ಬೇತೆ ಅಂಚ ಎಂಚ ಬರ್ತಾರೆ ಅವು ಇತ್ತೆ ಉಂಡತೆ ಚತುರ್ವರ್ಣದ ಬಗ್ಗೆ ಬರ್ತೇವೆ ಇದು ಮನುಸ್ಮೃತಿಟ್ ಬರೇನಾಗ ಅಂಚಿನ ತರಭೇದ ಮಾತ ಉಂಟು ಶೂದ್ರರಿಗೀತು ಲೈಕ್ ಬಾಕಿದಕ್ಲಾಗೀತು ಕ್ಷತ್ರಿಯರಿಗೀತು ವೈಶ್ಯರಿಗೀತು ಪೂರೆಲ್ಲ ಆಯ್ತು ಸೊ ಶೂದ್ರ ವರ್ಗ ಪನಿಗಳಿಗೆ ಈ ಮಾಂಸ ಭಕ್ಷಣ ಮಲ್ಪನಾಗ ಶೂದ್ರ ಎಂದು ಮನ್ಪೇರು ಅಣ್ಣ ನಮ್ಮ ಒಂಜಿ ತರ್ಕ ಉಂಡು ಉತ್ತರ ಭಾರತಡು ಬ್ರಹ್ಮ ಕುಲ್ಲಲ ಮಾಂಸ ಭಕ್ಷಣ ಮಲ್ಪೆ ಮಲ್ದಡು ಇತ್ತೆಲ್ಲ ಮಲ್ತೊಂದುಲ್ಲೆ ಇತ್ತೆಲ್ಲ ಮಲ್ತೊಂದು ಅಂಚದ ಅವೇನೇ ಒಂಜಿ ಗೈಡ್ ಲೈನ್ ಅವೇನೊಂದು ದಿವರೆಗೆ ಆಪುಜಿ ಇತ್ತೆ ಅವೇನಿತ್ತೆ ಮೂಜಿ ದಿನಕ್ಕೂ ರೆಡ್ಯೂಸ್ ಮಲ್ತಂಡ ಒರಿ ದಿನ ಐತ ಉದ್ದೇಶ ಎಂಚಿನ ಅಂದು ನಂಗೆ ಅಸ್ಪಷ್ಟ ಉಂಟು ಉದ್ದೇಶ ಎಂಚಿನ ಬಂದಾಗ ವರ್ಕಿಂಗ್ ಅವರ್ಸ್ ಜಾಸ್ತಿ ಮಲ್ಪುಣ ನಂಗೆ ವ್ಯಾಪಾರಕ್ಕೂ ಕೂಡ ಒಂದು ಎಕ್ಸ್ಟ್ರಾ ದಿನ ತಿಕ್ಕೊಂಡ ರಡ್ಡು ಮರಗೆಲ್ಲ ಉಂಡಾಯ್ತು ಆ ಮೂಜಿ ದಿನ ಮಣಿ ಬೆಟ್ಟಿಗೆ ಒರಿ ದಿನ ದುಮ್ಮಿತ್ತಿನ 14 ದಿನ ಆ ಮೂಜಕ್ಕೆ ಹಾಪುಣ ಆ ಒರಿ ದಿನ 13 ದಿನ ನಂಗೆ ಎಕ್ಸ್ಟ್ರಾ ತಿಕ್ಕೊಂಡು ಕೆಲಸ ದುಂಬುದ ನಮ್ಮ ಒಂಜಿ ಆ ಕೌಟುಂಬಿಕ ಪದ್ಧತಿನ ಆ ಪತ್ತೊಂದು ಪೋರೆ ಇನಿ ಕಾಪುಚಿ ದಾಯಗಂದು ಕೇಂಡ ಇನಿ ವರ್ಕಿಂಗ್ ಕ್ಲಾಸ್ ದಕ್ಕಲು ದುಂಬುದ ಲೆಕ್ಕ ಅಕಲು ಆ ಮೂಜಿ ತಿಂಗಳು ಆಜಿ ತಿಂಗಳು ಬಾಲ್ಯ ಪತ್ತದ ಕುಲ್ಲರೆ ಸಾಧ್ಯ ನಮ್ಮ ಪೂರ ಕಟ್ಟು ನಮ್ಮ ಕರಿಪರೆಗೆ ಬಲ್ಲಿ ನಮ್ಮ ಜಾತಿದ ಇರೆಗೆ ಐಡೆಂಟಿಟಿ ಅಸ್ಮಿತೆ ಬೋಡುಂದಾಂಡ ಈರ್ನ ವರ್ಣ ಜಾತಿದ ಅಸ್ಮಿತೆ ಬೋಡುಂದಾಂಡ ಈರವೇನ ಪಾಲನೆ ಮಲ್ಪೊಡೆ ಅವೇನು ಕಡತ್ತು ಪೋಡುಂದಾಂಡ ಎಂಕ್ ಪುರ್ಸೊತ್ತಿಜ್ಜಿ ಯಾನ್ ಎಂಪ್ಲಾಯಿ ಎಂಕ್ ರಜೆ ಇಜ್ಜಿ ಅವೇನು ಮಾತ ಪತೊಂಡುಂದಾಂಡ ಇರೆಗೆ ಪತನರೆ ಬಂಗಾಪುಡು ಇಂಥ ಕಾಲೋಡು ಇತ್ತೆ ನಂಗೆ ಇನಿ ದೀತಿನ ಈ ಜಾತಕ ಬೊಕ್ಕ ಸೂತಕ ದೀತಿನ ಎತ್ತ ಉದ್ದೇಶದಾದ ಅಂದ್ಕೇಂಡ ಈ ಜಾತಕನು ಹೊಂದೊಂದು ಪೋದು ಇನಿ ಎತೋ ಕುಟುಂಬಲು ಭಾರಿ ಕಷ್ಟಡು ಬೂರುಡು ಐಕ್ ಬೋಡಾದ ಅವೇನು ಏತ್ ನಂಬೋಡು ಏತ್ ಐತ ಪಿರವು ಪೋಡು ಅತ್ತಡ ಜಾತಕ ತೂತಿನ ಪೂರ ಸರಿಯಾಪುಡ ಉನೇನೊಂಚೂರು ವಿಮರ್ಶೆ ಮಲ್ತದ ಅಕಲು ತೀರ್ಮಾನದೆತೋ ನಂಚಿನ ಲೆಕ್ಕಾಚಾರ ಪಾಡುಡು ಬೊಕ್ಕ ಐಟಿ ಜಾತಕ ತೂಪಿನಲ ಅಗತ್ಯ ಉಂಡು ದಯಬಂಡ ಆಯನ ಒಂಜಿ ಆತ್ಮವಿಶ್ವಾಸ ಹೋಗ್ಬೋಡಾದು ಆತ್ಮವಿಶ್ವಾಸ ಹೋಗ್ಬೋಡಾದು ಅಕಲ್ನ ಒಂಜಿ ನಂಬಿಕೆದ ಪ್ರಕಾರ ಜಾತಕ ತೂದು ಆಪಿನಿ ದಯಂದು ಬಂದಾಗ ಆ ಪುಣ್ಣು ಬೊಕ್ಕ ಅಣ್ಣನ ಒಂಜಿ ಆ ಸಂಬಂಧ ಅಂದು ಬಂದಾಗ ನಮ್ಮವು ಸ್ವರ್ಗೋಡಿ ನಿರ್ಧಾರ ಅದು ಬತ್ತನಂದು ಪನ್ಪ ಅಂಡಲ ಪುಣ್ಣು ತೂಪಿನ ಒಂದು ಕ್ರಮಕ್ಕುಲು ಪೂರ ಉಂಡತ್ತೆ ಅಂಡ ನಮ್ಮ ಕರ್ಮ ಉಂಡತೆ ಅವು ಬಿಡ್ಪುಜಿ ಅವು ಏರೆಲ್ಲ ಬುಡ್ಪುಜ ಪೂರ್ವಜನ್ಮೆ ಕೃತಂ ಪಾಪಂ ಈರು ಪೂರ್ವಜನ್ಮನ ಮಲ್ದಿನ ಪಾಪದ ಫಲ ಇಂಚಿನ ಉಂಟು ಅವೇನು ಏರೆಲ್ಲ ಬುಡುಪುಜಿ ಒಂದು ಬಾಮಲ್ಲ ಜ್ಯೋತಿಷ್ಯರು ಯಾನು ಉಡುಪಿಲಿ ತೂತೆ ಆರೆಗೆ ರಡ್ಡು ಪುಣ್ಯ ಜೋಕುಲು ನಿಖರವಾದಿತ್ತಿನ ಜಾತಗಾರ ಮಲ್ ತಿಪ್ಪೊಡು ಪ್ರಾಯಶಃ ಅಣ್ಣ ಮದುಮೆದು ಒಂತ ಸಮಯದಲ್ಲೇ ಇರುವೆಲ್ಲ ಪಿರ ಬತ್ತೇರು ಅಪಗಂಡ ಅವು ಜಾತಕ ಏತು ಸತ್ಯ ಅವು ಬರೆತಿನ ಸಮಾತಿಜ ಅವನ ಸಮಯ ನಿರ್ಧಾರ ಸರಿಯಾತಿಜ ಬೇತೆ ಬೇತೆ ಮರ್ಗಿಲುಂಡು ಆಯ್ಕೆ ಸೂತಕದ ಆಚರಣೆಲ್ಲ ನಂಗೆ ಆ ದುಃಖದ ಕಾಲ ಅವೇನು ಮಾತು ಆಚರಣೆ ಮಲ್ಪರಿಗೋಸ್ಕರನೇ ಮಲ್ದೇರು ಅದೇ ಬೊಕ್ಕ ಒಂಜಿ ನಮ್ಮತ್ತೆ ಇನಿ ಜಾತಕ ಸೂತಕದ ಪಾತೆರಿಯತ್ತೆ ನಂಬಿಕೆ ಬೊಕ್ಕ ಒಂಜಿ ಅಪನಂಬಿಕೆ ಈ ವಿಷಯಡು ನಮ್ಮ ಭಾರಿ ಅಗತ್ಯ ಉಂಡು ಪಾತೆರ್ನದ ಎಂದು ಬಂದಾಗ ಇನಿ ಆಯ್ಗ ಮಂಡೆಗೆ ಪಲ್ಲಿ ಬೂರ್ಂಡು ಆಯ್ನ ತಿಗಲೆಗೆ ಪಲ್ಲಿ ಬೂರ್ಂಡು ಐಕ್ ಇಂಚಿನ ಶಾಸ್ತ್ರಿ ಆವಡು ಐಕ್ ಇಂಚಿನ ಒಂದು ಇಂಚಿನ ಪೂರ ಮಲ್ದಿನ ಒಂದು ತೆಂಕುಲು ಅನುಭವಿಸಿದಿನ ಅವೇನು ಬಂಡ ಪಲ್ಲಿ ಬೂರಿ ಸಾತು ನಂಗೆ ಪೋಡಿಗೆ ಹಾಪುಡು ಇಂಚಿತ್ತಿನ ಪುರ ಉನೇನು ನನವರ ಉನೇನು ಈ ಜಾತಕ ಸೂತಕದ ಲೆಕ್ಕನೆ ಅವೇನೊಂಜಿ ಪಾತೆರ್ನಂಚಿನ ಅಗತ್ಯ ಉಂಡು ದಿಂಜ ಮಾತೆಲ್ಲ ಪ್ರಶ್ನೆ ವೈಜ್ಞಾನಿಕ ಒಂದು ಕೊರಲೆ ಸೂತ್ರ ಕೊರಲೆ ಕಷ್ಟ ಆಧಾರ ಕೊರಲೆ ಕಷ್ಟ ಅಂದ ನಮ್ಮ ಅವೇನು ದುಂಬುದೇನೆ ಪತೊಂದೆ ಪೋಲಿಂದ ಪನ್ಪಿನಲ್ಲ ಕಷ್ಟನೇ ಯಾವಣ ಇನ್ನು ಸಾಧ್ಯ ಉಂಡ ಇನಿ ಆಸ್ಪತ್ರೆ ಬೆದ್ದುನು ಪೆದಿನ ಮನದಾನಿ ಬೇಗು ಬೊಡ್ಡ ಬೇಲೆ ಪೋಪಿನಿ ಇಂಚಿನ ಪೂರ ಪರಿಸ್ಥಿತಿ ಉಪ್ಪುನಾಗ ಅನಿವಾರ್ಯದ ಸಂದರ್ಭಗಳು ಉಪ್ಪುನಾಗ ಆಗ ಲೈಫ್ ಪಂಡ ಎಂಚಿನ ದುಂಬು ಲೈಫ್ ಒಂದು ಬಂದಾಗ ಬಾಲೇನೇ ಲೈಫ್ ಇನಿ ಅವು ಹತ್ತತ್ತ ಇನಿ ಅಂಚ ಅವೇನು ಯೋಚನೆ ಮಲ್ಪುನಾಕಲು ಇನಿತ್ತ ಕಾಲ ಗುಣ ಅಂಚಜ್ಜಿ ಅಂತೂ ಅಕೇರಿಗೊಂಜಿ ನಮ್ಮ ಜಾತಕದ ಬಗ್ಗೆ ಸೂತಕದ ಬಗ್ಗೆ ಒಂದು ಕೆವಿ ಪಾತೆರ ಪಣದು ಇಂಥ ಪಟ್ಟಾಂಗನು ಉಂತಾಗ
ಎಡ್ಡೆ ರೀತಿದ ಪಟ್ಟಂಗ ಆಂಡ್ ದಯನ್ ಬಂಡ ಒಂದು ನಮ್ಮ ಯೋಚನೆ ಮಲ್ಪೋಡಾಯನ ಇನಿತ್ತ ಜನರೇಷನ್ಗೆ ಜಾತಕ ಬೊಚ್ಚಿ ಆ ಕೊಡೆ ಅವಲ ಸುಳ್ಳು ಇನಿ ಸುರುಗಿನ ಜಾತಕ ಅಂದು ಅತ್ತ ಅಕಲೆ ನಿಜವಾದ ಆಣು ಪಣ್ಣಾಗಿ ಬೊಡ್ಚಿ ಆಂಡಲ ಇಲ್ಲದ ಕುಲು ತೂಪೇರು ಒಂಜಿ ಕೊಡೆ ನುಡಿ ಹಬ್ಬಡು ಒಂಜಿ ಅಧ್ಯಕ್ಷರು ಕಬ್ಬಿನಾಲೆ ವಸಂತ ಭಾರದ್ವಾಜರು ಅಧ್ಯಕ್ಷರಾದಿತ್ತೇರು ಚಂದ್ರಗಿರಿ ವರದರಾಜ ಚಂದ್ರಗಿರಿ ಸಮಾರೋಪ ಭಾಷಣ ಒಂಜಿ ಪಾತೆರ ಪಂಡೇರು ಭಾರಿ ಆಶ್ಚರ್ಯ ಆಗುವುದು ನಮಗೆ ಏನು ಅಂತ ಹೇಳಿದರೆ ಇವತ್ತಿನ ಮಕ್ಕಳು ಕ್ರೌರ್ಯವನ್ನು ಯಾಕೆ ಬಯಸ್ತಾರೆ ಅಂತ, ಕ್ರೌರ್ಯವನ್ನೇ ಯಾಕೆ ನೋಡ್ತಾರೆ ಅಂತ, ಯಾಕೆ ಇಷ್ಟು ಸುಸೈಡ್ ಕೇಸ್ಗಳು ಆಗ್ತದೆ, ಇದು ನಾವು ಯೋಚನೆ ಮಾಡಬೇಕಾದ ವಿಷಯ ಅಂತ ಪಂಡದು ಒಂಜಿ ಕೊರಿಯರ ಅಂಚ ಉಂದೆಟ್ಟಿಲ ಅಂಚಿನನೇ ಒಂಜಿ ರೀತಿಯ ಸ್ಥಿತಿ ಇನಿ ಉಂಡು ಇನಿತ್ತ ಮನಸ್ಥಿತಿ ಎಂಚಿನ ಆತನೊಂದು ಪನ್ನಾಗ ಒಂಜಿ ಕಡೆಟ್ ಪರಿಸ್ಥಿತಿ ಸರಿಜ್ಜಿ ಇಲ್ಲದ ಸ್ಥಿತಿ ಸರಿಜ್ಜಿ ಅಪಗ ಮನಸ್ಥಿತಿ ಸರಿಜ್ಜಿ ಅಪಗ ಅಕಲ್ನ ಜಾತಕಲ ಸರಿ ಬರ್ಪುಜಿ ಸೂತಕ ಬೊಡ್ಚಿ ಅಕಲೆಗ್ ಸೂತಕ ಇನಾಯ ಸಾಹಿತ್ಯನಾಯ ಪೋಯೆ ಐದು ಬೊಕ್ಕಾಯ ಸೂತಕ ಆಚರಣೆ ಮಲ್ಪುನಂಚಿನ ಸ್ಥಿತಿ ಟೀನಿಜ್ಜಿ ಅಂಚಿತ್ತಿನ ಪುರ್ತುಡು ನಮ್ಮ ಒಂಜಿ ಸಮಾಧಾನದ ಒಂದು ಉತ್ತರ ನಮ್ಮ ಕೊರೋಡಾಪು ತಾವೇನು ಏತೋ 1000 ವರ್ಷ ಅವನ ಆಚರಣೆ ಮಲ್ತೊಂದು ಬೈದರುತ್ತಾಂಡ ದಾದವ ಉಂಡು ಅತೆ ಅವು ನಂಕ್ ನಾಡು ಪತ್ತರೆಗೆ ಆತುಜ ಅಥವಾ ನಂಕ್ ನಂಬಿಕೆ ಕಡಿಮೆ ಆತನ ಒಬ್ಬ ಕಾನೂನು ದಾಸರ ಇನ್ನು ನಮ್ಮ ಬೇತೆ ಬೇತೆ ರೀತಿಯ ವಿಮರ್ಶೆಲ್ ಮಾತ ಬರ್ಪು ಐಕೊಂಜಿ ವೈಜ್ಞಾನಿಕವಾದ ಒಂದೇನು ಕೊರ್ರೆಲ್ಲ ಕಷ್ಟ ಅಂಚೆ ಅದು ಪುನಗ ಯಥಾಸ್ಥಿತಿನ ನಮ್ಮ ಅವೇನು ಅಂಚೆನೆ ಮಲ್ತೊಂದು ಪೋಂಡ ಎಂಚ ನಂಗೆ ಪುರುಷೊತ್ತಿಜ್ಜಿಂದ ಇಟ್ಟದಲ್ಲ ಇತ ಸಂವಿಧಾನ ತಿದ್ದುಪಡಿ ಮಲ್ಪರೆಗೆ ಮಲ್ತಿ ಲೆಕ್ಕನೆ ಬಲ್ಲಿಯ ಅಂಚಾದ ನಮ್ಮ ಹಿರಿಯರು ಎಂಚಿನ ಕಟ್ಟಲೆ ಮಲ್ಪರ ಅವೇನು ಏತು ಸಾಧ್ಯ ಉಂಡು ಐಟ್ ಆರೋಗ್ಯ ಉಂಡು ಹೌದು ಐಟ್ ನಂಗೆ ನೆಮ್ಮದಿ ಉಂಡು ಸಮಾಧಾನ ಇತ್ತೆ ಈರ್ ಪಂಡರ್ ಜೋಕ್ಲು ಸುಸೈಡ್ ಮಾಡ್ತಾನೆ ಏರೆಗ್ಲ ಸೆಲ್ಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅಥವಾ ನೆಮ್ಮದಿ ಮನ್ಪುಣ ಇಜ್ಜಿ ಐಟಿ ಅವೇ ಕಾರಣ ಬೊಕ್ಕ ನಮ್ಮ ATM ತಯಾರು ಮಲ್ಪ ಜೋಕ್ಲಿನ ತಯಾರು ಮಲ್ಪ ಹಿಡಿದಿಚ್ಚಿಲ್ಲ ಜೋಕ್ಲಿನ ದುಡ್ಡು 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 ಒಂದು ಎಡ್ಡೆ ನಾಗರಿಕೆ ಅವಡು ಸಮಾಜ ಸೇವೆ ಮಲ್ಪಡು ಅನ್ಪುಣ ನಮ್ಮ ಲೆಕ್ಕಾಚಾರ ಇಪ್ಪುಜಿ ಏತು ದುಡ್ಡು ಮಲ್ಪೆ ಏತು ಎತ್ತರಗು ಪೋಪೆ ಪನ್ಪುಣನೇ ಆಯ್ ನರಮನೆ ಅದು ಎಂಚ ಉಪ್ಪೋಡು ಪನ್ಪಿನೇನು ಕಲ್ಪವನಂಚಿನ ವ್ಯವಸ್ಥೆ ಇಜ್ಜಿ ಕಮ್ಮಿ ಆತನ ಅಂಚ ಅದು ಒಂದು ಆತನ ಜಾತಕಲ ಬೋಡು ನಂಕ್ ಸೂತಕಲ ಬೋಡು ಅವೇನು ಡಾಕ್ಟರ್ ಪಂಡಿಲೆಕ್ಕ ಆ ಪುಟ್ಟಿನ ರಾಶಿ ಸರಿಯಾದ ದಿವೋಣ್ಣಂಡ ಜಾತಕ ಸತ್ಯನೇ ದೇವನಾಗ ಐಕ್ ಅವು ವೈಜ್ಞಾನಿಕವಾಗಿ ನಂಚಿನ ಸತ್ಯ ಗ್ರಹೋಕ್ಲಿಗಳ ಐಕ್ಲ ಸಂಬಂಧ ಉಂಡು ಪ್ರಕೃತಿಗಳ ನಂಕಲ ಸಂಬಂಧ ಉಂಡು ಒಂಜಿ ಕಾಂಡೆ ಐತಿನ ನಮ್ಮ ಮನಸ್ಥಿತಿ ಬಯ್ಯಾನಾಗ ಉಪ್ಪುಜಿ ದಾಯದಿಂದ ಪನ್ನಾಗ ಅವೇ ಕಾರಣ ಆ ಬ್ರಾಹ್ಮಿ ಮುಹೂರ್ತೋಡು ಲಕದು ನಮ್ಮ ಎಂಚಿನ ಬೇಲೆ ಮಲ್ಪುವ ಐಕಿತ್ತಿನಂಚಿನ ಒಂಜಿ ಫಲ ನಮ್ಮ ಬಯ್ಯಗಾನಾಗ ಉಪ್ಪುಜಿ ಅಂಚನಾಗ ಈ ನಮ್ಮ ವಾತಾವರಣಡು ನಮ್ಮ ಪ್ರಕೃತಿಡು ನಮ್ಮ ಬದುಕಿಗೆ ಸಂಬಂಧ ಇತ್ತಿನಂಚಿನ ನಮ್ಮ ಮಿದುಳುಗೂ ಸಂಬಂಧ ಇತ್ತಿನಂಚಿನ ನಮ್ಮ ಜೀವದ ಆರೋಗ್ಯಗೂ ಸಂಬಂಧ ಇತ್ತಿನಂಚಿನ ಒಂಜಿ ದಾದನ ಉಂಡು ಐಕ್ ಬೋಡಾದ ನಮ್ಮ ಜಾತಕನು ಕ್ರಮ ಪ್ರಕಾರ ತೂವೋಡು ಸೂತಕನು ಕ್ರಮ ಪ್ರಕಾರ ಆಚರಣೆ ಮಲ್ಪೋಡು ಪನ್ಪಿನ ಪಾತೆರ ಪಡ್ಡೊಂದು ಇಂಥ ಪಟ್ಟಂಗದ ಕಟ್ಟೆಡ್ದು ಜಾತಕ ಪಾತಕ ಅವರ ಬಲ್ಲಿ ಪನ್ಪೇರು ಡಾಕ್ಟರ್ YN ಶೆಟ್ಟಿ.